ಮಾಮು, what is this? ಇರೆಗ್ ದಾದಾಂಡ್? ಆ ದಾಲಿಜ್ಯ, ಚೂರು ಬಂಜಿ ಬೇನೆ, ಬೇತೆ ದಾಲಿಜ್ಜವ. ಯಾನ್ ಆಂಬುಲೆನ್ಸ್ ಲೆಪ್ಪೋಡ? ಅವು ಮತ್ತ ದಾಲ ಬುಡ್ಚಿಯ, ಒಂದು ಮತ ಮಾಮೂಲಿ. ಇತ್ತ ಈ ಜ ಮೆಡಿಕಲ್ ಪೋದು ಒಂಜಿ ಬಂಜಿ ಬೇನೆದ ಮರ್ದ್ ಕನಲ್ಲ ಪೋ. ಅತ್ತೆ ಮಾಮು, ಇರೆಗ್ ಬಂಜಿ ಬೇನೆ ಎಂಚಲ ಅಕ್ಕಿನಿ? ಅವ್ವ, ಅವು ಅಲ್ಪ ಅಟ್ಟನೆ ಲೋಕ್. ಆ? ಅವಲ್ಪ ಅಟ್ಟಿಲ್ ಡೌಲ್. ಯಾ ನಟಿಲ್ದ ಕೋಣೆಡ್ ಸ್ಟ್ರಾಬೆರಿದ ಕೇಕ್ ದಿದಿತ್ತೆ, ಅವು ತಿಂಡಾರ? ಕೇಕ್, ಕೇಕ, ಕೇಕ್, ಶೀ ನರಕ. ಕೇಕ್ ಲಜ್ಜಿ, ಪೇಕ್ ಲಜ್ಜಿ. ಯಾನ ಜೀವನೋಡು ಕೇಕೆ ತಿಂತಿಜಿ. ಅವತ್ತಂದೆ ಎಂಕ್ ಶುಗರ್ ಉಂಡು. ಗ್ಯಾರಂಟಿ ತಿಂತಿಜಾರತ? ಚಾನ್ಸ್ ಇಜ್ಜಿ. ಕೇಕ್ ತಿಂಡ ಎನ್ನ ಉಲೈ ಶುಗರ್ ಜಾಸ್ತಿ ಆಪುಂಡು ಅಂದು ಕಂಕನಾಡಿಡು ಡಾಕ್ಟರ್ ಪಂತಿರ್. ಅಬ್ಬಾ, ಎಡ್ಡೆ ಅಂಡ ಮಾಮು, ಎಡ್ಡೆ ಬೇಲೆ ಮಲ್ತಾರೀರ್. ದಾಯಪಂಡ ಮನುಷ್ಯರಿಗೆ ತಿನಿಯರೆ ದೀತಿನ ಕೇಕ್ ಅತ್ತವು. ಮನುಷ್ಯರು ಒಲ್ಲ ಅವು ಕೇಕ್ ತಿಂಡ ದೇವೇರ್ಲ ಒರಿಪಾಯರ ಸಾಧ್ಯ ಪೂಜಿ, ಅವು ಗೊತ್ತುಂಡೆ? ದಾದ ಪನ್ಪೆಯ? ಅಂದ ಮಾಮು, ಯಾನೆ ಕೋಡೆ ಅವು ಕೇಕ್ಡ್ ಇಲಿ ಕೆರ್ಪುನ ಮರ್ದ್ ಬಾರ್ದಿತ್ತೆ. ಇನಿ ಕಾಂಡೆ ತೂಪೆ, ಅಲ್ಪ ಕೇಕ್ ಇಜ್ಜಿ. ಪಂಡ ಅವು ಇಲಿ ಅವು ಕೇಕ್ ತಿಂದು ಮರ ಕಟ್ಟದುಪ್ಪು ಅತೆ ಮಾಮು? ಅಂದ್ಯ, ಈ ಸಲ ಮರ ಕಟ್ಟುನ್ ಗ್ಯಾರಂಟಿ ಇಜ್ಜಿಂಡಲ. ದಾದೆ ಮಾಮು, ಈರ್ನ ಮೋನೆ ಬಾಡದ ಪೋತುಂಡು? ಅಯ್ಯೋ, ಯಾನು ನಿನ್ನ ಇಲಿತ್ತ ಮರ್ದ್ ಮಿಕ್ಸ್ ಮಲ್ತಿನ ಕೇಕ್ ತಿಂತೆ ಮಾರೆಯ. ಅಯ್ಯೋ ದೇವಾ, ಇತ್ತೆ ಅವು ಇಲಿ ಸೈತಿಜ? ಇಲಿ ನೀರ್ ಕೆರ್ಪುನ್ ಮಾರಾಯ. ಅವತ್ತಂದ ಯಾನ್ 500 ಗ್ರಾಮ್ದ ಇಲಿ ಕೆರ್ಪುನ ಪೊಡಿಯೋ ಕೇಕ್ ಪಾಡ್ತೆ, ಅವು ಪ್ಯಾಕೆಟ್ಲ ಖಾಲಿ ಆದ್ ಪೋತುನತ್ತ. ಈ ಅಂಚಿನ ಮೆರ್ಲೆಕ್ಕ ಪಾತೆರುವ? ಯಾನು ಮೂಲು ಸೈಯೊಂದುಲ್ಲೆ, ಎನನ್ ಮೂಲು ಹಾಸ್ಪಿಟಲ್ ಕೊನುಪುನ ಬುಡ್ತು ಈದಾದ ಪಾತೆರುವ? ಈರ್ ಬಕ್ಕ ಶುಗರ್ ತಿನ್ನಾರು ಕೇಕದೆ ತಿನ್ರೆ ಬೋಯ್ನಿ. ಅಧಿಕ ಪ್ರಸಂಗ ಜೋರಿರಿ.